Padibidar Shri Chirumba Bhagavathi ಕ್ಷೇತ್ರಡ್ March 28 ತಾರೀಕಿಗೆ ನಡಾವಳಿ ಉತ್ಸವಲು ನಡಪೆರೆಯಿತದು. ಇಂದೆತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಲೇಸು ಶುಕ್ರವಾರದ ವಾರದ ಪೂಜೆರ್ದು ಬೊಕ್ಕ ಮಧ್ಯಾಹ್ನ ನಡತನು. ಶ್ರೀ ಕ್ಷೇತ್ರದ ಆಚಾರ ಪಟ್ಟವೇರು ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ತೇರು. ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಶ್ರೀ ಚಿರುಂಬ ಭಗವತಿ ಅಪ್ಪೆನ ಚಿರ ಸಾನ್ನಿಧ್ಯದ ಭಂಡಾರದ ಇಲ್ಲಡು ಶುಕ್ರವಾರ ಮಧ್ಯಾಹ್ನದ ವಾರದ ಪೂಜೆ ನಡಪಾದು ಅವೆರ್ದು ಬೊಕ್ಕ ಲೆಪ್ಪೊಲೆದ ಬಿಡುಗಡೆ ಲೇಸು ನಡತನು. ಶ್ರೀ ಕ್ಷೇತ್ರದ ಆಚಾರ ಪಟ್ಟವೇರು ನಡಾವಳಿ ಉತ್ಸವದ ಲೆಪ್ಪೊಲೆಯನ್ನು ಬಿಡುಗಡೆ ಮಲ್ತೇರು. ಮಾರ್ಚ್ 28 ತಾರೀಕು ಶನಿವಾರ ವಾರ್ಷಿಕ ನಡಾವಳಿ ಉತ್ಸವ ನಡಪೆರೆ ಉಂಡು. ಇಂದತ ಅಂಗವಾದ ಮಾರ್ಚ್ 22 ತಾರೀಕು ಐತಾರ ಕಾಂಡೆ 9 ಗಂಟೆಗೆ ಗೊನೆ ಮುಹೂರ್ತ ನಡಪೆರೆ ಉಂಡು. 28 ತಾರೀಕು ಶನಿವಾರ ಕಾಂಡೆ 10 ಗಂಟೆಗೆ ಭಂಡಾರದ ಇಲ್ಲಾರ್ದು ಭಂಡಾರ ಬತ್ತದು ರಾತ್ರಿ 10 ಗಂಟೆಗೆ ನಡಾವಳಿ ಉತ್ಸವ ಬಲಿ ಮೂರ್ತಿ ದರ್ಶನ ಪರಕೆ ಸೇವೆಯಲು ನಡಪೆರೆ ಉಂಡು. ಐತಾರ ಕಾಂಡೆ 7 ಗಂಟೆಗೆ ಭಂಡಾರ ಜಪ್ಪೆರೆ ಉಂಡು. ವಾರ್ಷಿಕ ನಡಾವಳಿ ಉತ್ಸವದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಬಯ್ಯ 5 ಗಂಟೆರ್ದು ಭಜನಾ ಕಾರ್ಯಕ್ರಮ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಭಜನಾ ಮಂಡಳಿದ ಕ್ಲೇರ್ದು ನಡಪೆರೆ ಉಂಡು. ಅವೆರ್ದು ಬೊಕ್ಕ ಸ್ವರ ಮಾಧುರ್ಯ ಸಂಗೀತ ವಿದ್ಯಾಲಯ ಉಳ್ಳಾಲ ಮೊಕ್ಲೇರ್ದು ಶ್ರೀಮತಿ ಯಶಸ್ವಿನಿ ಉಳ್ಳಾಲ್ ನಿರ್ದೇಶನರು ಭಕ್ತಿ ಗಾನಾರ್ಪಣಂ ಕಾರ್ಯಕ್ರಮ ನಡಪೆರೆ ಉಂಡು. ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕಲಾ ಪೋಷಕರನ್ನ ಬಳಗರ್ದು ತಿರುವಾದಿರಂ ನೃತ್ಯ ರಾತ್ರಿ 8 ಗಂಟೆರ್ದು 9 ಗಂಟೆ ಮುಟ್ಟ ನಡಪೆರೆ ಉಂಡು. ರಾತ್ರಿ 9 ಗಂಟೆರ್ದು 10:30 ಗಂಟೆ ಮುಟ್ಟ ಶ್ರೀ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಉಳ್ಳಾಲ ಮೊಕ್ಲೇರ್ದು ನಾಟ್ಯ ಮಂತ್ರಂ ಕಾರ್ಯಕ್ರಮ ಆರ್ಯಭಟ ಪ್ರಶಸ್ತಿ ಪುರಸ್ಕೃತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನಾಟ್ಯ ಶಿರೋಮಣಿ ಗುರು ವಿದ್ವಾನ್ ಶ್ರಾವಣ್ ಉಳ್ಳಾಲ್ ನೃತ್ಯ ಸಂಯೋಜನೆ ನಿರ್ದೇಶನಡು ನಡಪೆರೆ ಉಂಡು ಪಂಡದು ಶ್ರೀ ಚಿರುಂಬ ಭಗವತಿ ತಿಯಾ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರು ಶ್ರೀ ಚಿದಾನಂದ ಗುರಿಕಾರ ನಂದ್ಯ ಕಾರ್ಯಕ್ರಮದ ಪೊಲಬು ಕೊಡ್ತು ಮಾತಾ ಭಕ್ತ ಬಂಧುಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬತ್ತದು ಶ್ರೀ ಚಿರುಂಬ ಅಪ್ಪನ ಗಂಧ ಪ್ರಸಾದನ ಪಡೆಬಂದು ಅಪ್ಪನ ಕೃಪೆಗೆ ಪಾತ್ರರಾದ ಕಾರ್ಯಕ್ರಮನು ಯಶಸ್ವಿ ಮನ್ಪೆರೆ ಸಹಕಾರ ಕೊರಡು ಪಂಡದು ಕೇನೊಂಡೇರು. ಮಾತರಿಗಳ ಪ್ರೀತಿಪೂರ್ವಕ ನಮಸ್ಕಾರ. ಇತಿಹಾಸ ಪ್ರಸಿದ್ಧ ಉಳ್ಳಾಲ ಚಿರುಂಬ ಭಗವತ್ ಕ್ಷೇತ್ರಡು ಇನಿ ಶುಕ್ರವಾರದಾನಿ ಶುಭ ಗಳಿಗೆಡು ಎಲ್ಲಂಜಿ 28 ತಾರೀಕಿಗೆ ಮಾರ್ಚ್ 28 ತಾರೀಕಿಗೆ ನಡಪುನಂಚಿನ ನಡವಳಿ ಮಹೋತ್ಸವದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಂಡ್ ಅಚ್ಚಮ್ಮಾರ್ ಬಕ್ಕ ಗುರುಕರ್ನಕಲ್ನ ನೇತೃತ್ವಡು ಅಪ್ಪೆ ಭಗವತಿನ ಆಶೀರ್ವಾದೋಡು ಈ ಕಾರ್ಯಕ್ರಮ ಭಾರಿ ಪೊರ್ಲು ರೀತಿ ನಡತು ಬತ್ತುಂಡು. ಅಂಚೆನೆ ಎಲ್ಲಂಜಿ ನಡಪುನ 28 ತಾರೀಕು ನಡಪುನಂಚಿನ ಕಾರ್ಯಕ್ರಮದ ಪೂರ್ವಭಾವಿ ಅದು 22 ತಾರೀಕಿಗೆ ಐತಾರದಾನಿ ಭಂಡಾರ ಇಲ್ಲಲಿರ್ದು ಮೆರವಣಿಗೆಡು ಹೋದು ಗೊನೆಮೂರ್ತ ಕಾರ್ಯಕ್ರಮ ನಡಪರೆ ಉಂಡು. ಆ ಗೊನೆಮೂರ್ತ ಕಾರ್ಯಕ್ರಮ ಆಯಿ ಬಕ್ಕ 7 ದಿನ ಕರಿಬಕ್ಕ 28 ತಾರೀಕು ದಾನಿ ಶನಿವಾರದಾನಿ ಕಾರ್ಯಕ್ರಮ ನಡಪರೆ. 28 ತಾರೀಕು ದಾನಿ ಕಾಂಡ 9 ಗಂಟೆಗೆ ಭಂಡಾರ ಮಂದಿರದ್ದು ಎಂಕಲ್ನ ಕೈತಲಿತಿನಂಚಿನ ಗರ್ಭಗುಡಿக்கு ಅಪ್ಪೆ ಭಗವತಿನ ಸಾನ್ನಿಧ್ಯದ ಭಂಡಾರ ಪೂರ ಅಡೆ ಪೋದು ಮಧ್ಯಾಹ್ನದ ಮಹಾಪೂಜಾದ ಅನ್ನ ಸಂತರ್ಪಣೆ ನಡಪುಂಡು. ಐದು ಬಕ್ಕ 5 ಗಂಟೆ ಇರ್ದು 7 ಗಂಟೆ ಮುಟ್ಟ ಉಳ್ಳಾಲ ಚಿರುಂಬ ಭಗವತಿ ಭಜನಾ ಮಂಡಳಿ ಇರ್ದು ಭಜನಾ ಕಾರ್ಯಕ್ರಮ ನಡಪೆರುಂಡು. ಈ ಭಜನಾ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಗಣ್ಯರ ಮುಖಾಂತರ ದೀಪ ಪ್ರಜ್ವಲನೆ ಅದು ಭಜನಾ ಕಾರ್ಯಕ್ರಮ. ಅಂಚನೆ 7 ಗಂಟೆ ಇರ್ದು 8 ಗಂಟೆಗೆ ಭಕ್ತಿಗಾನಾರ್ಪಣ ಕಾರ್ಯಕ್ರಮ ನಡಪೆರುಂಡು. ಶ್ರೀಮತಿ ಯಶಸ್ವಿನಿ ಉಳ್ಳಾಲ್ ಮಿರ್ದು 8 ಗಂಟೆದು 9 ಗಂಟೆಗೆ ಮುಟ್ಟ ತಿರುವಾದಿರಂ ಅವು ಉಳ್ಳಾಲ ಕ್ಷೇತ್ರದ ಮಾತ ಮಹಿಳೆಯರು ಸೇರಿದು ಮಲ್ಪುನಂಚಿನ ಕಾರ್ಯಕ್ರಮ. 9 ಗಂಟೆರ್ದು 10 ಗಂಟೆ ಮುಟ್ಟ ನಾಟ್ಯ ಮಂತ್ರಂ ವಿದ್ವಾನ್ ಶ್ರೀ ಶ್ರಾವಣ್ ಉಳ್ಳಾಲ್ ಮೆರೆರ್ದು ಅಂಚಾದ ಪುನಗ ಈ ಕಾರ್ಯಕ್ರಮ ಪೂರ ಆದಾಯ ಬಕ್ಕ 10:30 ಗಂಟೆಗೆ ಬಿಂಬ ದರ್ಶನ, ದರ್ಶನ ಬಲಿ ಇತ್ಯಾದಿ ಅನ್ನ ಸಂತರ್ಪಣೆ ಪೂರ ನಡಪರುಂಡು. ಮಾತೆರ್ಲ ಬತ್ತಿದ್ದು ಎಲ್ಲಂಜಿ ನಡಪಂಜಿನ ಕಾರ್ಯಕ್ರಮದ ಅಪ್ಪನ ಗಂಧ ಪ್ರಸಾದನು ಸ್ವೀಕಾರ ಮಲ್ತಿದ್ದು, ಅನ್ನ ಸಂತರ್ಪಣೆ ಪೂರ ಸ್ವೀಕಾರ ಮಲ್ತಿದ್ದು ಮಾತೆರ್ಲ ಬರಡು. ಈ ಕಾರ್ಯಕ್ರಮಕ್ಕೂ ವಿಜೃಂಭಣೆ ನಡಪೋಡು. ನಿಕ್ಲೆ ಪೂರ ಎಲ್ಲ ಪ್ರೀತಿಪೂರ್ವಕ ಅದು ಸ್ವಾಗತ ಮಲ್ತೊಂದುಲ್ಲ. ಸೊಲ್ಮೇಲು. ಶ್ರೀ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಯಶವಂತ್ ಉಚ್ಚಿಲ್ ಪಾತೆರೊಂದು ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರಡು ಮಾರ್ಚ್ 28 ತಾರೀಕಿಗೆ ನಡಪುನ ನಡಾವಳಿ ಉತ್ಸವದ ಪೊಲಬು ಕೊರ್ದು ಕಾರ್ಯಕ್ರಮಗೂ ಲೆಪ್ಪು ಕೊರಿಯೇರು. ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಳ. ಶ್ರೀ ಕ್ಷೇತ್ರದಲ್ಲಿ ವರ್ಷ ಪ್ರತಿ ವಾಡಿಕೆಯಂತೆ ಜರುಗುವ ನಡಾವಳಿ ಉತ್ಸವ ಇದೇ ಮಾರ್ಚ್ ತಿಂಗಳ 28ನೇ ಶನಿವಾರ ಕ್ಷೇತ್ರದಲ್ಲಿ ಬಹಳ ವಿಜೃಂಭಣೆಯಿಂದ ನಡೀಲಿಕ್ಕಿದೆ. ಪೂರ್ವಭಾವಿಯಾಗಿ ತಾರೀಕು 22-3-2026ರ ಅಂದು ಗೊನೆ ಮುಹೂರ್ತದೊಂದಿಗೆ ಈ ನಡಾವಳಿ ಮಹೋತ್ಸವದ ಕಾರ್ಯಕ್ರಮ ಪ್ರಾರಂಭವಾಗಲಿಕ್ಕಿದೆ. ತಾರೀಕು 28ರಂದು ಬೆಳಿಗ್ಗೆ 10 ಗಂಟೆಗೆ ಭಂಡಾರ ಆಗಮನದೊಂದಿಗೆ ಕಾರ್ಯಕ್ರಮ ಪ್ರಾರಂಭವಾಗಿ, ಸಂಜೆ ಅಂದರೆ ರಾತ್ರಿ 10 ಗಂಟೆಗೆ ಧಾರ್ಮಿಕ ವಿಧಿ ವಿಧಾನಗಳೊಂದಿಗೆ ಈ ನಡಾವಳಿ ಮಹೋತ್ಸವದ ಕಾರ್ಯಕ್ರಮ ಬೆಳಗ್ಗಿನವರೆಗೆ ನಡೆಯಲಿಕ್ಕಿದೆ. ಬೆಳಿಗ್ಗೆ 7 ಗಂಟೆಗೆ ಭಂಡಾರ ನಿರ್ಗಮನದೊಂದಿಗೆ ಈ ನಡಾವಳಿ ಮಹೋತ್ಸವ ಕಾರ್ಯಕ್ರಮ ಮುಕ್ತಾಯವಾಗುತ್ತದೆ. ನಡುವೆ ಮಧ್ಯಾಹ್ನ ಹಾಗೂ ರಾತ್ರಿ ಅನ್ನ ಸಂತರ್ಪಣೆ ಇದೆ ಹಾಗೂ ಸಂಜೆ 7:30 ಗಂಟೆಯಿಂದ 10:30 ಗಂಟೆಯವರೆಗೆ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೂಡ ನಡೆಯಲಿದೆ. ಈ ನಡಾವಳಿ ಉತ್ಸವಕ್ಕೆ ಭಕ್ತಾಭಿಮಾನಿಗಳಾದ ತಾವೆಲ್ಲರೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿ ಶ್ರೀಮಾತೆಯ ಕೃಪೆಗೆ ಪಾತ್ರರಾಗಬೇಕಂತೇಳಿ ನಿಮ್ಮಲ್ಲಿ ಕಳಕಳಿಯಿಂದ ಆಡಳಿತ ಸಮಿತಿಯ ಪರವಾಗಿ ವಿನಂತಿಸ್ತಾ ಇದ್ದೀನಿ. ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಸುರೇಶ್ ಭಟ್ನಗರ, ಕೋಶಾಧಿಕಾರಿ ಜಗದೀಶ್ ಉಳ್ಳಾಲ ಬೈಲ್, ಉಪಾಧ್ಯಕ್ಷರು ದಾಮೋದರ ಪಡ್ಪು, ನಾಗಪ್ಪ ಅಡ್ಯರ್, ಜನಾರ್ದನ ಕಾಯರ್ ಪಳಿಕೆ, ಕಾರ್ಯದರ್ಶಿರು ಸುರೇಶ್ ಬೀರಿ, ಗೌರವ ಸಲಹೆಗಾರರು ನಾಗೇಶ್ ತೊಕ್ಕೋಟು, ತಾರನಾಥ ಕೊಡ್ಮಣ್, ಮಹಿಳಾ ವೇದಿಕೆದ ಪ್ರಧಾನ ಸಂಚಾಲಕಿ ಶ್ರೀಮತಿ ಮಾಧವ ಉಳ್ಳಾಲ್, ತರವಾಡು ಬೊಕ ನಾಲೂರ್ದ ಗುರಿಕಾರ್ಯರು ಅಶೋಕ್ ಗುರಿಕಾರ ಮೇಗಿನ ಮನೆ, ನಿಖಿಲ್ ಗುರಿಕಾರ ಪರಪ್ಪು, ಗಂಗಾಧರ ಗುರಿಕಾರ ಕೆಳಗಿನ ಮನೆ, ನಾರಾಯಣ ಗುರಿಕಾರ ಭಂಡಾರ ಮನೆ, ಜಮಯ್ಯ ಹಿತ್ಲು, ಶ್ರೀನಿವಾಸ ಗುರಿಕಾರ ಕಡೆ ಹಿತ್ಲು ಉಚ್ಚಿಲ, ಚಿದಾನಂದ ಗುರಿಕಾರ ನಂದ್ಯ, ನಾರಾಯಣ ಗುರಿಕಾರ ಮಂಜನಾಡಿ ಬೊಕ ಕ್ಷೇತ್ರದ ಆಚಾರ ಪಟ್ಟವೇರು, ತರವಾಡು ಬೊಕ ನಾಲೂರ್ದ ಗುರಿಕಾರರು, ಆಡಳಿತ ಸಮಿತಿ ಮುಕ್ತೇಸರರು, ಕಾರ್ಯಕಾರಿ ಸಮಿತಿ, ಯುವ ವೇದಿಕೆ, ಮಹಿಳಾ ವೇದಿಕೆ ಬೊಕ ಊರ್ದ 10 ಸಂಸ್ಥೆರು ಈ ಪೊರ್ತು ಒಟ್ಟಿಗೆ ಇತ್ತೇರು.